ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂಡು 87-26 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಗುಳಿ ಈ ಸಭೆಟ್ ಬಾಹಾರ್ಮುಖಿಯಾದ ಕುಲ್ಯರವಲ್ಲಿ ಭಾವನ ನೆನಪುಡು ಕೊಡಾಕೊಂಡು ಮಿತ್ರ ಸಂಬಂಧಿ ಅತ್ತನ ಉದ್ಯೋಗ ವ್ಯವಹಾರನು ನೆನಪು ಮಾಡ್ಕೊಂಡಿದ್ದವರ ವಾಯುಮಂಡಲಡು ವಿಘ್ನ ಆಕೊಂಡು ಪ್ರಶ್ನೆ: ನಿಗಲು ಜೋಕುಲ್ನ ಆತ್ಮಿಕ ಡ್ರಿಲ್ಲದ ವಿಶೇಷತೆ ಎಂಚಿನದಂಡು ಒಯ್ನು ಮನುಷ್ಯರು ಮಲ್ಪರೆ ಸಾಧ್ಯ ಇಚ್ಛೆ. ಉತ್ತರ: ನಿಗಲ ಆತ್ಮಿಕ ಡ್ರಿಲ್ ಬುದ್ಧಿದಾದಂಡು ಆಯ್ತ ವಿಶೇಷತೆನೇ ಆದಂಡು ನಿಗಲು ಪ್ರಿಯತಮೆಯಾದ ತಮ್ಮ ಪ್ರಿಯತಮನು ನೆನಪು ಮಲ್ಪರು. ಇಂದಿತ ಸೂಚನೆ ಗೀತಿರ್ಲ ಬೈದಂಡು ಮನ್ಮನಾವ ಭಾವ ಅಂಡ ಮನುಷ್ಯರು ತಮ್ಮ ಪ್ರಿಯತಮ ಪರಮಾತ್ಮನ ತೆರೆಯುತ್ತೇನೆಚ್ಚಿ ಆಯ್ದವರ ಡ್ರಿಲ್ ಎಂಚ ಮಲ್ಪೆರ ಸಾಧ್ಯ. ಅಕಲಂತೂ ಒರಿಯಪುರಿ ದೈಹಿಕ ವ್ಯಾಯಾಮನೆ ಕಲ್ಪವಿರು. ಓಂ ಶಾಂತಿ. ಜೋಕುಲು ತೆರೆಯುನರು ಬಾಪಲ ತೆರೆಯುನೇರು. ಜೋಕುಲು ಮುಲ್ಪ ಎಂಚಿನ ಮಲ್ತಂದುಲ್ಲಿರು. ನೆನಪದ ಯಾಂತ್ರದ ಡ್ರಿಲ್ ಮಲ್ಪ ಒಂದುಲ್ಲಿರು. ಬಾಯರ್ದ ಎಂಚಿನೆಲ್ಲ ಪನ್ಪುಚೇರು. ಏರ್ನ ನೆನಪುಂಡು ಪರಂಪಿತ ಪರಮಾತ್ಮನ ಶಿವಬಾಬನ ನೆನಪುಂಡು. ಅರ್ನ ನೆನಪುಡು ಉಪ್ಪು ನಿರ್ದವರ ಎಂಕಲ್ನ ಓ ಮಾತ ವಿಕರ್ಮಲುಂಡು ಅವು ಭಸ್ಮಾಪುಂಡು ಬೊಕ್ಕ ವಿಕರ್ಮೈಚಿತಾದ ಉಡ್ಪುಂಡು. ಈ ರೇತು ನೆನಪುದ ಡ್ರಿಲ್ಡ್ ಉಪ್ಪರು ಆತಾಪಿರು. ಇಂದು ಆತ್ಮದ ವ್ಯಾಯಾಮ ಆದುಂಡು ಶರೀರದತ್ತು ಭಾರತಡು ಮಾತ ವ್ಯಾಯಾಮನ ಕಲ್ಪವಿರೋ ಅವು ಮಾತಲ ದೈಹಿಕವಾದುಂಡು. ಇದು ಆತ್ಮಿಕ ವ್ಯಾಯಾಮ ಆದುಂಡು. ನೆನೆಗಳು ಜೋಕುಲ ವಿನಃ ಬೇತೆಲ್ಲ ತೆರೆಯೊಂದಿಸಿರು. ಈ ಆತ್ಮಿಕ ವ್ಯಾಯಾಮದ ಸೂಚನೆ ಅವಶ್ಯವಾದ ಗೀತೆಯುಂಡು. ಭಗವನ್ವಾಚ ಅತ್ತನ ಭಗವಂತನ ಜೋಕುಲ್ನ ವಾಚಲಾದುಂಡು. ನಿಕ್ಲಿತ್ತೆ ಭಗವಂತ ಶಿವಬಾಬನ ಜೋಕುಲಾದುಳ್ಳಗತ್ತೆ. ಏನನ್ನು ಒರಿಯನ ನೆನಪು ಮಲ್ಪಲೆ ಬಂದು ಜೋಕ್ಲಿಗೆ ಆದೇಶ ತೆಗೆದುಂಡು. ಬಾಬಲ ಸಹ ವ್ಯಾಯಾಮನ ಕಲ್ಪವಿರು. ಜೋಕುಲ ಸಹ ಹಿಂದೆ ವ್ಯಾಯಾಮನ ಕಲ್ಪವಿರು. ಕಲ್ಪದ ಸುರುಕು ಬಾಬಾ ದೇನೆ ಪಂತಿರು. ಬಾಬಾಯನ ಏನನ್ನು ನೆನಪು ಮಲ್ಪಲೆ ಇಂದೆಟ್ಟು ಕುಡ ಪನ್ಪುನ ಅವಶ್ಯಕತೆ ನೆಂಚಿ ಆಂಡಲ ಪನ್ನುಡಾಪುಂಡು ಮುಲ್ಪ ಕುಲ್ದಿತ್ತಿನಲ ಸಹ ಕೆಲವರು ತಮ್ಮ ಮಿತ್ರ ಸಂಬಂಧಿಗಳನ್ನು ಉದ್ಯೋಗ ವ್ಯವಹಾರ ನೆನಪು ಮಲ್ತಂದುಪ್ಪರು. ಹಂಚಿನಕಲು ವಾಯುಮಂಡಲಡು ವಿಘ್ನ ಪಡುವರು. ಬಾಬಾ ತಿರುಪೇರು ಎಂಚ ನಿಕಲು ಮುಲ್ಪ ನೆನಪುಡು ಕುಲ್ದರೋ ಅವೇ ರೀತಿ ನಡ್ತೊಂದು ತಿರುಗೊಂದು ಕರ್ಮ ಮಂತೊಂದು ನೆನಪುಡು ಪಡಾಕೊಂಡು ಎಂಚ ಪ್ರಿಯತಮ ಓರಿ ನನ್ನೊರೆಯನ್ನು ನೆನಪು ಮಲ್ಪರು. ಅಕಲ್ ನಾವು ದೈಹಿಕ ನೆನಪಾದುಂಡು ನಿಕಲ್ ನಾವು ಆತ್ಮಿಕ ನೆನಪಾದುಂಡು. ಆತ್ಮ ಭಕ್ತಿ ಮಾರ್ಗಡ್ಲ ಪರಂಪಿತ ಪರಮಾತ್ಮನ ಪ್ರಿಯತಮೇರು ಆದುಪ್ಪೇರು. ಆಂಡ ಪ್ರಿಯತಮನ ತೆರೆಯೊಂದಿಚೀರು ಬೊಕ್ಕ ಅಕ್ಲೆಲ್ಲ ಆತ್ಮ ಬೆಂದಾವಡು ತೆರೆಯೊಂದಿಚೀರು. ಪ್ರಿಯತಮ ಬಾಬಾ ಬೈದರು ಭಕ್ತಿ ಮಾರ್ಗಡ್ದು ಪತ್ತದು ಆತ್ಮ ಪ್ರಿಯತಮೆ ಆದುಳ್ಳರು. ಇಂದು ಆತ್ಮ ಬೊಕ್ಕ ಪರಮಾತ್ಮನ ಪಾತ್ರರಾದುಂಡು. ಬಾಬಾ ಜೋಕ್ಲಿಗೆ ಎದುರುಡು ತೀರ್ಪವರು ನಿಕ್ಲು ಪ್ರಿಯತಮೇರು ಪ್ರಿಯತಮಾಯಿನ ಏನನ್ನು ಬಾಬಾ ಬಲೆ ಬಂದು ಬತ್ತದು ಎಂಕ್ಲಿನ ದುಃಖರ್ದು ಉಡ್ಪಲೆ ತಮ್ಮ ಜೊತೆ ಶಾಂತಿ ಧಾಮಗೊಲೆ ತಂದುಕೊಲೆ ಬಂದು ನೆನಪು ಮಲ್ಪರು. ನಿಗ್ಲಿ ತಿಳಿದು ನಿತ್ಯ ಈ ದುಃಖ ಧಾಮ ಮೃತ್ಯುಲೋಕದ ವಿನಾಶ ಇರಂಡು. ಅಮರಲೋಕದ ಜಯಕಾರ ಮೃತ್ಯುಲೋಕದ ವಿನಾಶ ನಿಕ್ಲಿತ ಬ್ರಾಹ್ಮಣ ಜೋಕ್ಲಾದುಳ್ಳರು. ನಿಕ್ಲಡ್ಲ ನಂಬರ್ವಾರ ಪುರುಷಾರ್ಥಾನುಸಾರರು ನಿಕ್ಲು ಜೋಕ್ಲಿಗೆ ಪೂರ್ಣ ನಿಶ್ಚಯ ಪಡು. ಎಂಕ್ಲಿತ 25 ಜನ್ಮಗಾದ ನರಕವಾಸಿರ್ದು ಸ್ವರ್ಗವಾಸಿ ಆದುಲ್ಲ. ಎರಾಂಡ್ಲ ಸೈತು ಬೇಡ ಸ್ವರ್ಗವಾಸಿಯರು ಬಂದು ಅನ್ಪಿರು. ಅಂಡ ಏತು ಸಮಯಗಾದ ಸ್ವರ್ಗವಾಸಿಯರು ಪನ್ಪೆಣ್ಣು ಏಳು ತೇರಿ ಹೊಂದಿಸಿರು. ನಿಕ್ಲಿತ ಸ್ವರ್ಗವಾಸಿಯರೇ ಪುರುಷಾರ್ಥ ಮಲ್ತಂದುಳ್ಳರು. ಇಂದೇನು ಏರು ನಿಶ್ಚಯ ಮಲ್ಪರು. ಆಕಳು ಗೀತದ ಭಗವಂತ ಆದುಳ್ಳರು. ಅಂಡ ಒರಿಗೆ ನಿರಾಕಾರ ಗೀತದ ಭಗವಂತ ಇರೇ ಸಾಧ್ಯ. ನಿರಾಕಾರನೆ ಆದುಳ್ಳರು. ಆರ ಎಂಚ ಮುಲ್ಪ ಬದ ಬಂದು ಮನುಷ್ಯರು ತೆರೆಯೋಣರು. ಬಾಬನ ತೆರೆಯೋಣದಿನ ಕಾರಣ ಡ್ರಾಮಾನುಸಾರ ತಪ್ಪಾದ ಕೃಷ್ಣನ ಪದರ್ನು ಪಾಡ್ದು ಬಿಡ್ತಾರೆ. ಈ ಸಮಯದಲ್ಲಿ ಕೃಷ್ಣ ಬೊಕ್ಕ ಶಿವನ ಸಂಬಂಧ ಮಸ್ತ್ ಕೈತಲುಂಡು.
ಸಂಗಮಡು ಶಿವ ಜಯಂತಿ ಹಾಕೊಂಡು ಕೂಡ ಎಲ್ಲೆ ಕೃಷ್ಣ ಜಯಂತಿ ಹಾಕೊಂಡು ಶಿವ ಜಯಂತಿ ರಾತ್ರಿ ಎಡ್ಲ ಕೃಷ್ಣ ಜಯಂತಿ ಬುಡ್ಲ ಹಾಕೊಂಡು ಇದಕ್ಕೆ ಪ್ರಭಾತ ಬಂದ ಅನ್ಕೋರು ಶಿವರಾತ್ರಿ ಮುಕ್ತಾಯನಾಗ ಕೃಷ್ಣ ಜಯಂತಿ ಹಾಕೊಂಡು ಈ ಪಾತ್ರವನ್ನು ಜೋಕ್ಲಿ ತೆರೆಯುನೇರು ಮುಲ್ಪದ ನಿಯಮದಾದ ಪಂಡ ಈ ಸಭೆಟ್ಟು ಏರ್ಲ ಬಾಹರ್ಮುಖಿ ಆದು ಪೆರವಲ್ಲಿ ಬಾಬನ ನೆನಪುಡುಪಡು ಮನುಷ್ಯರಿಗೆ ಪತಿತ ಪಾವನ ಬಲೆ ಬತ್ತದ ಎಂಕ್ಲಿನ ಪಾವನ ಮಲ್ಪಲೆ ಬಂದು ಲೆಪ್ಪರು ಅಂಡ ಡ್ರಾಮಾನುಸಾರ ಕಲ್ಲು ಬುದ್ಧಿದ ಕ್ಲಾತುಪ್ಪನ ಕಾರಣ ಇಂಚಿನೆಲ್ಲ ತೆರೆಯುನು ಚೇರು ಕೊಂಚ ವೇಳೆ ತೆರೆಯುನ್ನೆ ಅಂಡ ತೆರೆಯೊಂದಿತ್ತೇರು ಇದು ಕಲಿಯುಗದ ಅಂತ್ಯ ಆದುಂಡು 5 ಪಕ್ಕ ಅಯ್ಯಪ್ಪ ಬಾಬಾ ಬರ್ಪೇರು ಅಪಗ ಆದಿ ಹಾಕೊಂಡು ಅನ್ಪುನೇನ ಸಹ ಆಕಲೆ ತೆರೆದಿಜಿ ಮನುಷ್ಯರು ಘೋರ ಅಂಧಕಾರಡೊಳ್ಳೆದು ಕಲಿಯುಗ 40,000 ವರ್ಷಲು ಉಪ್ಪುಂಡು ಬಂದು ತೆರೆಯುವುದು ಬೇಹದ್ದದ ಬಾಬ ತೆರಿಪೇರು ಲೌಕಿಕ ಬಾಬ ಬಂದಲ ಪತಿತ ಪಾವನ ಇರಲೆ ಸಾಧಿಸಿ ಪಂಡ ಲೌಕಿಕ ಶರೀರವು ಜನ್ಮ ಕೊರ್ನ ಅಪ್ಪ ಸಮೇತ ಪತಿತ ಪಾವನ ಸಾಧಿಸಿ ಬಾಪೂಜಿ ಬಂದು ಮಸ್ತ್ ಜನಕ್ಕೂ ಬುಧನ್ನದಿದ್ದರು ಪ್ರಾಯದ ಕಲೆಗಳ ಸಹ ಬಾಪು ಅತ್ತನ ಪಿತಾಜಿ ಬಂದು ಅನ್ಪೇರು ಈ ಆತ್ಮಿಕ ಪಿತಾಶ್ರೀ ಅಂತೂ ಉರಿಯಾದಲ್ಲಿರು ಆರು ಪತಿತ ಪಾವನ ಜ್ಞಾನ ಸಾಗರ ಆದಲ್ಲಿರು ಜೋಕ್ಲು ಪಾವನ ಯಾರ ಜ್ಞಾನ ಕೊಡಕೊಂಡು ನೀರ್ಡು ಮೀಪು ನೆರೆದವರ ಏರ್ಲ ಪಾವನ ಹಾಕ್ಚಿರು ನಿಕ್ಲು ತೆರೆಯುವಂದರು ಶಿವಬಾಬಾ ಎಂಕಲ್ನ ಎದುರುಡು ಈ ಶರೀರಡು ಪ್ರತ್ಯಕ್ಷವಾದಲ್ಲಿರು ಬ್ರಹ್ಮನ ಮೂಲಕ ರಾಜೋಪನ ಕಲ್ಪಂದಲ್ಲಿರು ಆರಂತೂ ಭಗವನಾಚ ಅರ್ಜುನನ ಪ್ರತಿಯಾದುಂಡು ಬಂದು ಪಂಡ ಅಕ್ಲಂತೂ ಭಗವನಾಚ ಅರ್ಜುನನ ಪ್ರತಿಯಾದುಂಡು ಬಂದು ಬಂದ್ಪರು ಬ್ರಹ್ಮನ ಕುದರು ಗುರುತುಲ ಇಚ್ಚಿ ಬ್ರಹ್ಮನ ಮೂಲಕ ಸ್ಥಾಪನೆ ವಿಷ್ಣುನ ಮೂಲಕ ಪಾಲನೆ ಬಂದು ಗಾಯನ ಆದಂಡು ಸ್ಥಾಪನೆ ಅಂತೂ ಬ್ರಹ್ಮನ ಮುಖಾಂತರನೆ ಮಲ್ಪೇರು ವಿಷ್ಣುನ ಮೂಲಕವಡು ಶಂಕರನ ಮೂಲಕವಡು ಆಗ್ತದೆ ಈಗ ಜೋಕ್ಲಿಗಿತ್ತೆ ಈ ತಿಳುವಳಿಕೆ ತೆಗೆದಂಡು ಬಾಬಾ ಮುಲ್ಪ ಬರಡಾಕೊಂಡು ಹೂವಿ ಆತ್ಮ ಪಿರತಿರುಗದು ಪಾರೆ ಸಾತಿಚ್ಚಿ ಏರು ಮಾತೆಲ್ಲ ಬರ್ಪಿರೋ ಮಾತೆಲ್ಲ ಸತ್ತೋರ ಜೋತಮನು ಪಾರು ಮಲ್ಪಡಾಕೊಂಡು ಕೃಷ್ಣಲ ಸಹ ಪೂರ್ಣ 84 ಜನ್ಮನಿರುತ್ತದೆ ಬೊಕ್ಕ ಪೂರ್ಣ 5,000 ವರ್ಷದ ಕಾಲ ಪಾತ್ರನ ಅಭಿನಯ ಮಾಡ್ತೇವೆ ಆತ್ಮ ಗರ್ಭೊಡುಪ್ಪನಗಲ ಜನ್ಮ ಅವನು ಪಂಡೆ ಅರ್ಥ ಕೃಷ್ಣನ ಆತ್ಮ ಸತ್ಯಗೊಟ್ಟು ಬರ್ಪುಂಡು ಗರ್ಭೊಡು ಪ್ರವೇಶ ಮಲ್ಪುನರ್ದಿಂಚೆ ಪತ್ತದ 5,000 ವರ್ಷದ 84 ಜನ್ಮದ ಪಾತ್ರನ ಅಭಿನಯ ಮಲ್ಪುಡಾಕೊಂಡು ಎಂಚ ಶಿವ ಜಯಂತಿನ ಆಚರಣೆ ಮಲ್ಪು ರೈತವರ ಮಕ್ಕಳ ಬೆರಡ ಕುಲ್ತಿರತ್ತೆ ಕೃಷ್ಣನ ಆತ್ಮನ ಸಹ ಗರ್ಭೊಡು ಬಣ್ಣಗ ಒತ್ತೆ ಕದಲುಂಡು ಆ ಸಮಯದ ಪತ್ತದ 5,000 ವರ್ಷದ ಲೆಕ್ಕಲ ಶುರುವಾಕೊಂಡು ಒಂಚು ವೇಳೆ ಹೆಚ್ಚ ಕಡಿಮೆ ಎತ್ತಂಡ ಕೂಡ 5,000 ವರ್ಷದ ಕಡಿಮೆ ಆಯ್ದು ಬಿಟ್ಕೊಂಡು ಇಂದು ಸೂಕ್ಷ್ಮ ತಿರುನಂಚಿನ ಪಾತ್ರರಾದುಂಡು ಜೋಕ್ಲೆ ತಿಳಿದ ಕೃಷ್ಣನ ಆತ್ಮ ಕೂಡ ಶ್ರೀ ಕೃಷ್ಣ ಆಯರಗಾದ ಈ ಜ್ಞಾನವನ್ನು ಪಡೆಕೊಂಡು ನಿಖಲಸ ಕಂಸಪುರಿರ್ದು ಕೃಷ್ಣಪುರಿಟ್ಟು ಹೋಗರು ಈ ಪಾತ್ರನು ಬಾಬಾ ಕುಳಿದು ಜೋಕ್ಲೆ ತೀರ್ಪೋರು ಬಾಬಾ ಮನ್ಪೇರು ಮಾಯ ಮಸ್ತ್ ಪ್ರಬಲ ಆದುಂಡು ಎಡ್ಡೆಡ್ಡೆ ಮಹಾರಥಿಗಳ ಸಹ ಸೋಪದ ಉಟ್ಕೊಂಡು ಜ್ಞಾನವನ್ನು ಪಡೆಯೊಂದು ಕೆಲವೊಂದು ಸಾರಿ ಗ್ರಾಚಾರಪುಳುಂಡು ಆಶ್ಚರ್ಯ ಅಪ್ಲೇಕ ಎಣ್ಣಕ್ಲಾದ ನಡತೊಂದು ಕೂಡ ಮಾಯಿಗೆ ವಶಾದ ಪಿದರ್ದು ಸಂಪಾದನೆ ಗ್ರಹಚಾರಪುಳುಂಡು ಮಾತೆರೆಗಳ ರಾಹುನ ಗ್ರಹಣ ಪತ್ತುಂಡು ಇದೇ ನಿಖಿಲ ಮಿತ್ತು ಬೃಹಸ್ಪತಿ ದೇಶಕ್ಕುಂಡು ಕೂಡ ನಡತೊಂದು ಕೆಲವರ ಮಿತ್ತು ರಾಹುವಿನ ಗ್ರಹಣಕ್ಕುಂಡು ಐನದವರನ್ನೇ ಪನ್ಪಿರು ಈ ಪ್ರಪಂಚದ ಮಹಾಮೂರ್ಖರನ್ನು ತೂರು ಬಂದಲ್ಲ ಮುಲ್ಪತೂಲ್ಯ ಎಂಗ್ಲು ಬಾಬರ್ದು ಸದಾ ಸುಖದ ಆಸ್ತಿಯಿಂದ ತಂದುಲ್ಲ ಬಂದು ನಿಗಲ್ನ ಆತ್ಮ ಬಂದ್ಬಿಡು ಬಾಬಾ ಇರಿದ ಕಲ್ಪದ ಸುರುಕ್ ಸಹ ಈ ಆಸ್ತಿನ ತಂದಿತ್ತ ಕೂಡ ಇತ್ತೆ ಬಾಬನ ಕೈತಲ್ ಬೈದ ಬಾಬಾ ತಿರುಪದಿರು ಪಿದೆದ ನಿಗಲ್ನ ಸೇವಾ ಕೇಂದ್ರೋಡು ತೆರೆಯುಂಡ್ರೆ ಮಸ್ತ್ ಜನ ಬರ್ಪೀರು ಮುಲ್ಪೆಯಿಂದ ಇಂದ್ರ ಸಭೆ ಆದುಂಡು ಇಂದ್ರೇಶ್ವರ ಬಾಬಾ ಅದುಲ್ಲಿರತ್ತೆ ಅರ ಜ್ಞಾನದ ಬರ್ಸನು ಬರ್ಪರು ಐದವರ ಇಂಚಿನ ಸಭೆಟ್ಟು ಪತ್ತಿರು ಬರ್ಪಲಿಕ್ಕೆ ಹೆಚ್ಚಿ ನೀಲಮಣಿ ಪಚ್ಚೆ ಬ್ರಾಹ್ಮಣಿಯರ ಮಾರ್ಗದರ್ಶಕ ಅದು ಬರ್ಪರು ಅಕ್ಲೆ ಪನ್ಪ ತಮ್ಮ ಜೊತೆ ವಿಕಾರಡು ಬೋಪನಾಕ್ಲೇನು ಲೆತೊಂದು ಬರಚ್ಚಿ
ಇಜ್ಜಿಂದಿತ್ತಂಡೈಕೆ ನಿಕ್ಲೆ ಜವಾಬ್ದಾರ ಆಪಾರು. ಎರಾಂಡಲ ವಿಕಾರನು ಕನಪರ ಬಂದಿತ್ತಂಡ ಅಕಲ ಮಿತ್ತು ಮಸ್ತ್ ಕಲೆ ಉಂಡಾದು ಬಿಟ್ಕೊಂಡು ಮಸ್ತ್ ಭಾರಿ ಶಿಕ್ಷೆ ತಿಕ್ಕೊಂಡು ಬ್ರಾಹ್ಮಣಿಯರ್ನ ಮಿತ್ತು ಮಸ್ತ್ ಜವಾಬ್ದಾರಿ ಉಂಡು. ಮಾನಸ ಸರೋವರಡು ನೀ ಎರಡ ದೇವತೆ ಅದು ಉಡುಪೇರು ಬಂದು ಪನ್ಪೇರು ವಾಸ್ತವಡೆಂದು ಜ್ಞಾನ ಮಾನಸ ಸರೋವರ ಆದುಂಡು. ಬಾಬಾ ಮನುಷ್ಯನ ಶರೀರಡು ಜ್ಞಾನದ ಬರ್ಪೋರು ಜ್ಞಾನ ಸಾಗರತ್ತೆ ನಿಗಳು ಸುದಕುಲಾದುಳ್ಳರು ಸರೋವರಲಾದುಳ್ಳರು ಜ್ಞಾನ ಸಾಗರ ಬೆರಡ ಕುಳಿದು ಜೋಕ್ಲಿನ ಸುರ್ಗುಡು ಲೇತಂದು ಬಾರೆ ಯೋಗ್ಯಾದ ಮಂತಂದುಳ್ಳರು. ಸುರ್ಗುಡು ಶ್ರೀ ಲಕ್ಷ್ಮೀನಾರಾಯಣನ ರಾಜ್ಯ ಒಪ್ಪುಣಿದು ಪ್ರವೃತ್ತಿ ಮಾರ್ಗದ ಗುರಿ ಧ್ಯೇಯಾದುಂಡು. ಎಂಗಳು ರಡ್ಡು ಚಂಡ್ಲ ಜ್ಞಾನ ಚಿತ್ತಿತ ಮಿತ್ತು ಕುಳಿದು ಲಕ್ಷ್ಮೀನಾರಾಯಣರಪ್ಪ ಬಂದು ಪನ್ಪಿದ ಶ್ರೇಷ್ಠ ಪದವಿನೇ ಪಡೆಬಿಡತ್ತೆ. ಆತ್ಮ ಅರ್ಧ ಕಲ್ಪ ತಿರುಬಂದುಪ್ಪರು ಬಾಬಾ ಬತ್ತಿಂಗ್ಲೆಗ್ ರಾಜೀವ್ಗೊಂದು ಕಲ್ಪದು ಪಾವನಾದ ಮಲ್ಪಲೆ ಬಂದು ಬಾಬಾ ಸಲಹೆ ಕೊರಪಿರು. ಭಾರತವಾಸಿಲು ಏರು ದೇವಿ ದೇವತೆಯನ್ನು ಒತ್ತೊನ್ನಕಲಾದುಲ್ಲಿರೋ ಅಕಲು ಅವಶ್ಯವಾದ 84 ಜನ್ಮದೇ ತಂದಿರು. ಪ್ರಯತ್ನ ಪಟ್ಟದು ದೇವಿ ದೇವತೆನ ಭಕ್ತರಿಗೆ ಹೋದು ತೆರಿಪದು ಬರಲಿ. ಬಾಬಾ ಇಂಚ ಭಕ್ತದ ಮೂಜಿ ಧರ್ಮವನ್ನು ಸ್ಥಾಪನೆ ಮಾಡಿದರು. ಬ್ರಾಹ್ಮಣ, ಸೂರ್ಯವಂಶಿ, ಚಂದ್ರವಂಶಿ ಮೂಜಿ ಧರ್ಮವನ್ನು ಬಾಬನೇ ಸ್ಥಾಪನೆ ಮಾಡಿದರು. ಅರ್ಧ ಕಲ್ಪ ಮುಟ್ಟಾಗಲ ಬೊಕ್ಕ ಹೂವೇ ಧರ್ಮ ಸ್ಥಾಪನೆ ಹಾಕಿಸಿ 5 ಬೊಕ್ಕ ಅರ್ಧ ಕಲ್ಪೊಡು ಎತ್ತೊಂಜಿ ಮಠ ಪಂಥ ಧರ್ಮಗಳು ಸ್ಥಾಪನೆ ಹಾಕೊಂಡು ಅರ್ಧ ಕಲ್ಪೊಡು ಒಂಜಿ ಧರ್ಮ ಸ್ಥಾಪನೆ ಹಾಕೊಂಡು ಅವು ಈ ಸಂಗಮೆ ಕೊಟ್ಟು ಭವಿಷ್ಯಗಾದ ರಾಜಧಾನಿ ಸ್ಥಾಪನೆ ಮಾಡಿದರು. ಅಕಲು ಮಾತೆಲ್ಲ ಪರತ ಪ್ರಪಂಚಡು ತಮ್ಮ ಧರ್ಮ ಸ್ಥಾಪನೆ ಮಾಡಿದರು. ಮುಲ್ಪ ಬಾಬಾ ಅರ್ಧ ಕಲ್ಪಗಾದ ಒಂಜಿ ಧರ್ಮದ ಸ್ಥಾಪನೆ ಮಾಡಿದರು. ಬೇತೆರಟಲಿ ಬಲೆ ಇಚ್ಚಿ ಬಾಬಾ ನಿಕ್ಲೆನ್ ತನ್ನ ಸ್ವಂತಾದ ಮಲ್ತೊಂದು ಸೂರ್ಯವಂಶಿ ಚಂದ್ರವಂಶಿ ಮನೆತನನ್ನು ಸ್ಥಾಪನೆ ಮಾಡ್ತದು ಬೊಕ ಮಾತೆತ್ತಲ ವಿನಾಶ ಮಲ್ಪರು. ಮಾತ ಆತ್ಮಲ ಶಾಂತಿಡು ಪಿದರ್ದು ಪೋಪರು ನಿಕ್ಲು ಸುಕೊಟ್ಟು ಬರ್ಪರು. ಆ ಸಮಯಡು ಬಾಬನು ನೆನಪು ಮಲ್ಪರೆ ಉಭಯ ದುಃಖ ಒಪ್ಪನೇ ಇಚ್ಚಿ ಈ ಜ್ಞಾನಲ ಸಹ ನಿಕ್ಲ ಬುದ್ಧಿರುಂಡು ನಿಕ್ಲು ತೆರಿ ಒಂದರು ವಾ ಬಾಬಾ ಜ್ಞಾನ ಸಾಗರ ಆದುಲ್ಲಿರೋ ಆರು ಜ್ಞಾನವನ್ನು ಕೊರದುಲ್ಲೇರು ಸಾಗರ ಉರಿ ಆದುಲ್ಲಿರು ನಿಕ್ಲು ನಿಕ್ಲೇನು ಸಾಗರ ಬಂದು ಲೆತೋನವರು ನಿಕ್ಲು ಬಾಬಾಗ ಸಹಯೋಗಿ ಆದುಪ್ಪರು ಅನ್ಯದವರ ನಿಕ್ಲಿಗೆ ಜ್ಞಾನಗ ಹಂಗೆ ಬಂದು ಪುದರುಂಡು ಬಾಕಿ ಅವು ಮಾತಲ ನೀರ್ದ ಸುದೆಕ್ಲಾದುಂಡು. ಬಾಬಾ ತೆರಿಪವರು ಯಾನ ಸಾಗರನ ಜೋಕುಲು ನಿಕ್ಲು ಕಾಮ ಚಿತೆಯನ್ನು ಎರ್ದು ಪೊತ್ತುದು ಪೋತಾರು ಪಂಡ ಪತಿತಾದು ಬಿಡ್ತಾರು. ಇತ್ತೆ ಕೂಡ ಏನನ್ನ ನೆನಪು ಮಲ್ಪನಿರ್ದವರನೆ ನಿಕ್ಲು ಪಾವನ ಆಪಾರು. ಇದು 5,000 ವರ್ಷದ ಸೃಷ್ಟಿಚಕ್ರ ಆದುಂಡು. ಇಂದು ಸಹ ಏರುಗಳ ತೆರೆದಿಸಿ ಸೃಷ್ಟಿಚಕ್ರ ಪೂರ್ಣ 4 ಭಾಗ ಆದುಂಡು. 4 ಯುಗಲುಂಡತ್ತೆ. ಈ ಸಂಗಮಗ ಕಲ್ಯಾಣಕಾರಿ ಆದುಂಡು. ಕುಂಭ ಮೇಳ ಬಂದು ಪನ್ಪಿರುತ್ತೆ ಮೇಳಗೂ ಕುಂಭ ಬಂದು ಪನಡಾಪುಂಡು. ಸುದೇಕುಲು ಬತ್ತದು ಸಾಗರಗೂ ಸೇರುಂಡು. ಆತ್ಮ ಬತ್ತದು ಪರಮಾತ್ಮನೊಟ್ಟಿಗೆ ಸೇರುಂಡು. ಇಂದೇಕು ಕುಂಭ ಬಂದು ಪನ್ಪೇರು. ಆತ್ಮ ಪರಮಾತ್ಮನ ಮೇಲನ್ನು ನಿಕಲು ತೂಪರು. ನಿಕಲು ಒರಿಯಪುರಿ ಮಿಲನ ಮಲ್ಪರು ಚರ್ಚಾ ಗೋಷ್ಠಿಲ್ನ ಮಲ್ಪರು. ಐಕ್ ಕುಂಭ ಪಂದು ಪನ್ಪುಜೇರು ಸಾಗರ ಅಂತ ತಮ್ಮ ಜಾಗಡು ಕುಲ್ದಿರು. ಈ ಶರುಡುಲ್ಲರತೆ ಮೇರ್ನ ಶರೀರ ಒಲ್ಪಲೋ ಅಲ್ಪನೆ ಜ್ಞಾನ ಸಾಗರ ಆದುಪ್ಪೇರು. ಒರಿಲಕನೆ ನಿಕಲು ಜ್ಞಾನ ಗಂಗೆಯರು ಒರಿಯಪುರಿ ಸೇರುವರು. ಸುದಿಕೊಲ್ಲ ಎಲ್ಲೋ ಮಲ್ಲ ಒಪ್ಪುನತ್ತೆ ಅಡಿಗೆ ಮೀಯರ ಪೋಪೇರು. ಗಂಗಾ ಜಮುನಾ ಒರಿಯಪುರಿ ಪಂಡ ಗಂಗಾ ಜಮುನಾ ಸರಸ್ವತಿ ಇಂಚಿನಕ್ಲಂತೂ ಇತ್ತದೇ ಒಳ್ಳೆಯರು. ದೆಹಲಿ ಜಮುನಾ ಸುದೇತ ತೀರೋಡು ಸ್ವರ್ಗ ಒಪ್ಪುಂಡು ಪಂಡ ಬರಿಟು ಸ್ವರ್ಗ ಒಪ್ಪುಂಡು. ಕೃಷ್ಣಪುರಿ ಅಂತೂ ಒಪ್ಪುಂಡು ದೆಹಲಿಯ ಪರಿಸ್ಥಾನಾದಿತ್ತನ್ನು ಬಂದು ಬಂತೇರು. ಅಪ್ಪಗ ಲಕ್ಷ್ಮೀನಾರಾಯಣನ ರಾಜ್ಯ ಇತ್ತನ್ನು ಕೃಷ್ಣನ ರಾಜ್ಯ ಇತ್ತನ್ನು ಬಂದು ಬಂತೇರು. ರಾಧೆ ಕೃಷ್ಣರು ಏವ ದಂಪತಿಯಾದುಪ್ಪೇರು ಅಪ್ಪಗನೇ ರಾಜ್ಯ ಬಂತೇರು. ಇತ್ತೆ ನಿಗಲು ಜೋಕುಲು ಏತು ಖುಷಿಟುಳ್ಳರು ಮಾಯದ ಬಿರುಗಾಲಿನಂತೂ ಮಸ್ತ್ ಬರ್ತದೆ. ಬೇಹದ ಮಲ್ಲ ಲಡೈಯಾದಂದು ಪ್ರತಿಯೊರಿಗೂ ಲೈನ್ ವಿಕಾರದ ಜೊತೆ ಲಡೈ ನಡಕೊಂಡು ಬಾಬನು ನಿರಂತರ ನೆನಪು ಮಲ್ಕೊಡು ಬಂದು ಎಂಕ್ಲು ಇಷ್ಟ ಮಲ್ಕೊಂಡು ಮಾಯೆ ಎಂಕ್ಲ ಯೋಗವನ್ನು ತುಂಡು ಮಲ್ತದ್ದು ಬಿಟ್ಕೊಂಡು ಒಂಜಿ ಗೊಬ್ಬುಲ್ನ ಮಲ್ಪೋರು ತೊಜ್ಪೋರು. ಐಟು ಒಂಜಿ ಕಡೆ ಪರಮಾತ್ಮೆ ತನ್ನ ಕಡೆ ಒಯ್ತಂದುಳ್ಳೇರು ಮಾಯೆ ತನ್ನ ಕಡೆ ಒಯ್ಕೊಂಡು ಇಂಚ ಒಂಜಿ ನಾಟಕವನ್ನು ಮಲ್ತಿದ್ದೇರು. ಸಿನಿಮಾದ ಪ್ಯಾಸ ನಿತ್ತ ಪಿದೈ ಬೈಕೊಂಡು
ಈಗಲಿಗೆ ಡ್ರಾಮಾನುಸಾರ ಸಿನಿಮಾದ ಬಗ್ಗೆನೇ ತೆರಿಪಾಡುತ್ತದೆ. ನಾಟಕದಂತೂ ಅದಲು ಬದಲಾಯಿರ ಸಾಧ್ಯತೆ ಉಂಟು. ಇನ್ನೊಂದು ಅನಾದಿ ಅವಿನಾಶಿ ನಾಟಕ ಮಲ್ತದು ಮಲ್ತನವೈ ನಡತನುಂಡು. ಇರಾಂಡಲ ಸೈತು ಬೇಡ ಅಕಲ್ ನಾವು ಮಾತೆ ಪಾತ್ರ ಇತ್ತಂಡು. ಎಂಗುಲು ದಾಗಿ ಚಿಂತೆ ಮಲ್ಪು ನಾವು ಡ್ರಾಮಾ ಅತ್ತೆ ಶರೀರ ಬುಡಿ ಬೊಕ್ಕ ಕೂಡ ಬರ್ರೆ ಸಾಧ್ಯನೇ ಬುಲ್ಪನೆತ್ತವರ ದಾದಲಾಭ ಇಂದೇತ ಪುದರಿ ದುಃಖದ ಮಾದುಂಡು. ಸತ್ಯಗೊಟ್ಟು ಮೋಹಚಿತ ರಾಜರೊಪ್ಪಿರು ಇಂದೇತ ಮಿತ್ತು ಒಂಜಿ ಕಥೆ ಉಂಡು. ಸತ್ಯಗೊಟ್ಟು ಮೋಹದ ಪಾತೆರೊಪ್ಪುಜಿ ಮುಲ್ಪಂತು ಮನುಷ್ಯರುಡ ಏತೊಂಜಿ ಮೋಹ ಉಂಡು. ಎರೆಗಾಂಟಲ ಬುಲ್ತೊಂದಿತ್ತೆರಡ ತಾನು ಬುಲ್ತೊಂದು ಅಕ್ಲೆನ್ಲ ಬುಲಿಪುಲೆಕ ಮಲ್ಪದ ಕೊಡ್ಪೇರು. 5 ಮಕ್ಕಳು ದುಃಖಿ ಅದುಲ್ಲಿರು ಬಂದು ತೆರಿಯಾಡು ಇಜ್ಜಂದಿ ಎತ್ತನ ನಿಂದನೆ ಹಾಕೊಂಡು ಬಂದು ಈ ರೀತಿ ಮಲ್ಪೇರು. ಭಾರತಡಿನ ಮಾತ ಪದ್ಧತಿಲುಂಡು. ಭಾರತಡೆ ಸುಖ ಭಾರತಡೆ ದುಃಖ ಹಾಕೊಂಡು ಭಾರತರು ದೇವಿ ದೇವತೆಲು ರಾಜ್ಯ ಮಲ್ತೊಂದಿತ್ತೇರು. ವಿದೇಶಲು ಪರತ್ ಚಿತ್ರನ್ ಮಸ್ತ್ ಖುಷಿರ್ದು ತೊನೇರು. ಪರತ್ ವಸ್ತುಲೆಗೆ ಮಸ್ತ್ ಮಾನ್ಯತೆ ಇಪ್ಪುಂಡು. ಮಹಾತ್ಯದಲ ಪರತಾಯಿನ ಶಿವ ಅಂತೂ ಮುಲ್ಪ ಬೈದಿರತ್ತೆ. ಅರೆಗೆ ಏತೊಂಜಿ ಪೂಜೆ ಮಲ್ಪೇರು. ಇತ್ತೆಂತು ಶಿವಬಾಬ ಬೈತೆರು ನಿಗ್ಲು ಪೂಜೆ ಮಲ್ಪುಜಾರು ಆರ ಬತ್ತದು ಪೋತೆರು ಐನೆಡ್ದವರನ್ನೇ ಆರ್ನ ಪೂಜೆ ಮಲ್ತೊಂದುಪ್ಪೇರು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರು ನೆನಪು ಕುತ್ತಿ ಒಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿಗೆ ನೆನಪು ಕುರಿತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ರಾಮದ ಜ್ಞಾನವನ್ನು ಬುದ್ಧಿಡಿದು ಒಂದು ನಿಶ್ಚಿಂತ ಅವಡಾಪುಂಡು. ಓವಿ ಪ್ರಕಾರದ ಚಿಂತೆ ಮಲ್ಪೆರಬಲ್ಲಿ ದೇಪಂಡ ನಿಗ್ಲೆ ತೆರೆದು ಮಲ್ತದು ಮಲ್ತಿನವೈ ನಡತೊಂದುಂಡು. ನಿರ್ಮೋಹಿಯ ಅವಡಾಪುಂಡು. ರಡ್ ಬಾಬನ ಮೂಲಕ ಒರಿ ದೇಶ ಕುಲ್ದುಂಡು ಪಂಡ ಬಾಬನ ಮೂಲಕ ಬೃಹಸ್ಪತಿದ ದಿಸೆ ಕುಲ್ದುಂಡು. 5 ಕೂಡ ರಾಹುವಿನ ಗ್ರಹಣ ಬತ್ತಂದಲೆಕ ಸಂಭಾರಣೆ ಮಲ್ಪಡಾಪುಂಡು. ಓವಿ ಗ್ರಹಚಾರ ಎತ್ತನೈನ ಜ್ಞಾನ ದಾನೊಡ್ಡು ಸಮಾಪ್ತಿ ಮಲ್ತೊನಡಾಪುಂಡು. ವರದಾನ ಸ್ವಯಂನ ಒತ್ತಡದ ಬಗ್ಗೆ ಗಮನ ಕೊರದು ವಿಶ್ವದ ಒತ್ತಡವನ್ನು ಸಮಾಪ್ತಿ ಮಲ್ಪನಂಚಿನ ವಿಶ್ವ ಕಲ್ಯಾಣಕಾರಿ ಭಾವ. ಏಪ ಬೇತೆಕಲ್ನ ಬಗ್ಗೆ ಹೆಚ್ಚ ಗಮನ ಕೊರಪೇರು. ಅಪಗ ಅಕಲೆಡ ಒತ್ತಡ ಉಂಡಾದಪ್ಪುಂಡು. ಐನೇರದವರ ವಿಸ್ತಾರ ಮಲ್ಪೆರಗ ಬದಲಾದ ಸಾರ ಸ್ವರೂಪದ ಸ್ಥಿತಾದ ಬುಡ್ಲೆ ಹೆಚ್ಚ ಸಂಕಲ್ಪನು ಸಮಾವೇಶ ಮಲ್ತದು ಕ್ವಾಲಿಟಿ ಉಪ್ಪುನ ಸಂಕಲ್ಪ ಮಲ್ಪಲೆ ಸುರುಕು ತಮ್ಮ ಒತ್ತಡದ ಬಗ್ಗೆ ಗಮನ ಪಾಡ್ಲೆ. ವಿಶ್ವದ ಮಸ್ತ್ ಪ್ರಕಾರದ ಒತ್ತಡಲು ದಾದೊಂಡು ಐನ್ ಸಮಾಪ್ತಿ ಮಲ್ತೊಂದು ವಿಶ್ವ ಕಲ್ಯಾಣಕಾರಿ ಸಾಧ್ಯ ಆದಪ್ಪುಂಡು. ಸುರುಕು ನಿಕ್ಲು ತೂವನ್ಲೆ ಸುರುಕು ತಮ್ಮ ಸೇವೆ ಅವಡು ತಮ್ಮ ಸೇವೆಯನ್ನು ಮಲ್ಪರಂದಿತ್ತಂಡ ಸ್ವತಃವದೇ ಬೇತಕ್ಲ ಸೇವೆ ಅದು ಹುಡುಕೊಂಡು. ಸ್ಲೋಗನ್ ಯೋಗದ ಅನುಭೂತಿ ಮಲ್ಪೊಡು ಬಂದಿತ್ತಂಡ ದೃಢತೆದ ಶಕ್ತಿ ಇದ್ದು ಮನಸ್ಸನ್ನು ನಿಯಂತ್ರಣ ಮಲ್ಪಲೆ. ಅವ್ಯಕ್ತ ಸೂಚನೆ ಜ್ವಾಲ ಸ್ವರೂಪ ಸ್ಥಿತಿಟ್ಟಿತ್ತೊಂದು ಶಕ್ತಿಶಾಲಿ ನೆನಪದ ಅನುಭವ ಮಲ್ಪಲೆ. ಏತ ಸ್ಥಾಪನೆಗೆ ನಿಮಿತ್ತ ಆದುಪ್ಪೇರು ಜ್ವಾಲ ಮುಖ್ಯ ಆದುಪ್ಪೇರು ಆತೆ ವಿನಾಶ ಜ್ವಾಲೆ ಪ್ರತ್ಯಕ್ಷ ಆಪುಂಡು. ಸಂಘಟನೆ ರೂಪಡು ಜ್ವಾಲ ರೂಪದ ನೆನಪು ವಿಶ್ವದ ವಿನಾಶದ ಕಾರ್ಯ ಸಂಪನ್ನ ಮಲ್ಪುಂಡು. ಐಕ್ ಪ್ರತಿ ಸೇವಾ ಕೇಂದ್ರಡು ವಿಶೇಷ ಕಾರ್ಯಕ್ರಮ ನಡತೊಂದುಪ್ಪಡು. ಅಪಗ ವಿನಾಶ ಜ್ವಾಲೆಗೆ ರೆಕ್ಕೆ ತಿಕ್ಕೊಂಡು ಯೋಗ ಅಗ್ನಿರ್ದು ವಿನಾಶ ಅಗ್ನಿ ಉರಿಯುಂಡು. ಜ್ವಾಲೆ ಇರ್ದು ಜ್ವಾಲೆ ಪ್ರಜ್ವಲಿತ ಆಪುಂಡು. ಅಚ್ಚ ಓಂ ಶಾಂತಿ.